ಪೋಡಿದ ಬೇಗಾರ ದಿನ ಎಂಚ ಅಣ್ಣ? ದೇವ್ರೇ ಕಾಪಾಡಲಿ ದೇವ್ರೆ ಪೋಡಿ ಕಟ್ಟ. ಅవి ಇರಗ್ ಪೋಡಿಗೆ ಪೂಜೆ. ಆಯ್ ಪೋಡಿ ಪಡಿಕೆ ಆಯ್ತದೆ. ಆಯ್ ಪಡಿ ಪೂಜೆ. ಅಷ್ಟೇನ ಪೋಡಿಗೆ? ಪೋಡಿಗೆ ನಕಲ್ ಪೂರ ಜಾಕೆಟ್ ಬಾರ್ದೇರ ಮೊಗ್ಲಿ ಮಾತ್ರ ಪೋಡಿಗೆ. ಅಪ್ಪು ಶೆಟ್ಟಿನ ಬಾರು ಬೋಪು ನಕ್ಲಿಗೆ. I love you ಲಾ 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 ಲಾ. ಕಂಡ ಒಡನೆ ಒಮ್ಮೆ ನಿನ್ನನೆ ನಡೆಯುವ ಆಸೆಯು ನಾ ಜೊತೆ ಸೇರಿ. ಅಪ್ಪು ಶೆಟ್ಟಿ ಬಾರ್. ಎಂತ ಶೆಟ್ಟಿ? ಪೂ ಶೆಟ್ಟಿ. ಪೂ ಶೆಟ್ಟಿ. ಜೀವ ಉಂಡು, ಅದೇ ಜೀವ ಉಂಡು. ಮುಚ್ಚಿಡು, ಬಾಯಿ ಮುಚ್ಚಿಡು. ಹಾಯ್ ಮಾತೆರಿಲ್ಲ, ನಮಸ್ಕಾರ. ಎಂಕೊಲಿನಿ ಬೋಟಿಂಗ್ ಬೈದ, ಇಡೀ ಫ್ಯಾಮಿಲಿ ಬೈದ. ಫಸ್ಟ್ ಟೈಮ್, ಫಸ್ಟ್ ಎಕ್ಸ್ಪೀರಿಯನ್ಸ್. ಎಂಚ ಜಾಲಿ ಅಂತ ಬಂದು ಈ ವಿಡಿಯೋಡು ತಗೊಂಡು ಬರ್ಕ. Happy journey. Colour sir ಜಾಗ್ರತೆ ಸರ್, ಇದು ರೋಡು. ಫ್ರಿಜ್ ಅಲ್ಲ ಅದ ಫ್ರಿಜ್ ಆ ಹುಡುಗಲ್ಲ ಅದು ಮತ್ತೊಬ್ಬ. ಅಂದೆ ಸರ್ ಬಿಗಿಲ್ ಬಾಡು ಮಾನಿಡು. ಅವನಿಗೆ ಒಬ್ಬನೇ ದೋಣಿ ತಗೊಂಡ ಅವ್ರಿಗೆ ದೋಣಿ ಮಾತ ಅವನು ಹೋಗಿದ. ನನ್ನ ಬರು ಯಾರು ಇಲ್ಲ. ಹೌದು, ಅದ್ರಾಗ 15 ಜನ ಇದ್ದಾರೆ. ಕೈಯಕ್ಕೆ ಸುಮಾರು ಜನ ಇದ್ರು. ಮುಂದೆ ಗೊತ್ತು. ಕ್ಯಾಮರಾಮ್ಯಾನ್. ಇವ್ರಿಗೆ ಇನ್ನು ಅರ್ಧ ಮುಕ್ಕಾಲು ಗಂಟೆ ಬೇಕಂದ್ರ ವೇಟ್ ಮಾಡ್ತಾರೆ. ಮೇರ್ ಬೋರ್ಡ್. ಇಲ್ಲ ಇಲ್ಲ, ಲೋಡ್ ಆಗಿ. ದೀಕ್ಷಾ ಒಂಚೂರು ಎದುರು ಬರಲ್ಲ ಅಂತ ಅಲ್ಲ. ನಾವು ಇಬ್ರು. ಡೆನ್ನಾಲ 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 ಡೆನ್ನಾಲ. ಅಲ್ಲಿ ಕುತ್ಕೊಳ್ಬೋದಾ? ಎಂಚ ಕೊಲ್ಲೋಡು. ಮುಂದೆ ಹೋಗಲಿ ದೋಣಿ ಸಾಗಲಿ. ಈಗ ಎಷ್ಟು ಚಂದ ನೋಡಕ್ಕಂತ ಚಂದ. ಒಬ್ಬವ. ಬೋಡಿ. ಬಾಡಿ ಒಯ್ದಿರಲ್ಲ. ಓದ್ತೀನಿ, ಓದ್ತೀನಿ. ಬಾಡಿ ಒಯ್ದಿರಲ್ಲ. ಏನಾಗಲಿ ಮುಂದೆ ಸಾಗಲಿ. ಎದರಿ ಹೋಗಿ ನಾನು. ಮೂಲ್ದ ಆಲೇಜು ಗುಂಡಿಜ್ಜಿ ಅಂದ ಮೂಲ್ದ ಈತೆ. ಈರ್ ಬೆಂಡಾನಗ ವಂಚಿ ಬೆಂಡ ಆಪುಂಡು. ಮೂಲ್ದುಲದ ಅರೆ ಆತಿ ಆತಿ ಅದೇ ಇನ್ನು ಉಲ್ಟಾ ಪಾಡೆ. ಭಗವಾನ್ ಪಾರ ಒರಿಯರಿ ಒಪ್ಪಾರ ಅಂದಾಯ್ತು. ಆತೆ ಗುಂಡಿ ಗೊತ್ತುಂಡ. ನರ್ತಂದೆ ಪೋತಲ್ಲಿ ಅಂದ ಮೀನಿಪ್ಪಂದ. ನಮ್ಮ ಸುದ್ದೆ ಹೋಯ್ತು, ನಾವು ಸೇಮ್ ಅಂತೀವಿ. ಗೊತ್ತುಂಟಾ, ಅದು ಒಂದೇ ಒಂದ್ರಲ್ಲಿ ಹೋಗ್ಬೋದಿತ್ತು ಒಳ್ಳೆ ಮಾಡಿ. ನೀವಿಬ್ರು ಆರಾಮದಲ್ಲಿ ದುಡ್ಡು ಇರ್ಬೇಕಿತ್ತು. ದೇವ್ರೇ, ದೇವ್ರೇ, ದೇವ್ರೇ. ನೀವು ನಡುವಿಗೆ ಬಂದದಕ್ಕೆ ಆಯ್ತು, ಸೈಡ್ ಅಲ್ಲಿ ಇದ್ರೆ ಎಲ್ಲರೂ ಸೈಡಿಗೆ. ಅರ್ನ ಬ್ಯಾಲೆನ್ಸ್ ಇಪ್ಪುನ ಕಾರೆ ಬೆಲ್ಟ್ ಪಾಡೊಂದುಲ್ಲೆ, ಸಾರಿ, ಬ್ಯಾಕ್ ಪಾಡೊಂದುಲ್ಲೆ. ಮಲ್ಲಿಗೆ ಹೂವೇ ಪೊಡಿದು ಪದ್ಯ ಪನ್ಪಿರಿ. ಯಾನು వచ్చిన పోపులు ఇచ్చిಗೆ. ಸುಮ್ಮನೆ వచ్చిನ ಸರಿಗೆ ಅಲ್ಲ ಹೇಗೆ ತಿರ್ಗಿಸು, ಹೀಗಲ್ಲ ಹಾ? ಹೀಗಲ್ಲ ಎಜ್ಜಮ್ಮ ನಿಕ್ಕಲ ಮಾರ್ಪುಂಚಿ ಡೀಸೆಲ್ ಖಾಲಿ ಆದನು, ಡೀಸೆಲ್ ಖಾಲಿ ಆದನು. ದೋಣಿ ಸಾಗಲಿ ಮುಂದೆ ಹೋಗಲಿ ದೂರ ತೀರವ ಸೇರಲಿ ಬೀಸುಗಾಳಿಗೆ ಒಕ್ಕ ಗೊತ್ತುಜ್ಜಿ. Yes papa, eating sugar no papa, telling lie no papa, open your mouth ಹಾ ಹಾ ಹಾ. ಅತ್ಯ ಇಷ್ಟು ಜನ ಇತ್ತಿದ್ದೀವಿ ನಾವು, ಈ ನಾವು ಬೇಕಾಡ್ತಿದ್ವಿ ಐದು ಹದಿನಾರು ಜನ ಬರೋಲ್ಲ. ನೀವು ಶಾಲೆದಲ್ಲ ಮಾರೆ. ಅಕ್ಷದನ್ನ ವಿಡಿಯೋ ಅಂಚನೆ ಬರ್ಕೊಂಡು. ಬರಾಡು ದಾದ ಅದ. ಮೂರು ಸೈಯದಿಲ್ಲ ಅಜಿ. ದಾದೆ ಅವಿ ಅಂಚಂಚೆ ತಿರ್ಗೊಚ್ಚಿ ತುಲ್ಲರ್ನು. ಹೆಂಗ್ ಜಾಕೆಟ್ ಉಂಟು ಅದೇ. ತುಲ್ಲರ್ನು ಮೇರೆ. ಜಾಕೆಟ್ ಒಡ್ಚಿ ಅದೇ ಅಲ್ಲಿಗೆ ಬರ. ನಾಳೆ ಲೊಂಡ ತುಕ ಮೀನ್ ತಿಕ್ಕೊಳ ತುಕ ಅಲ್ಲ ಅವು ಅವು ಚಿಪ್ಪು ಕಪ್ಪೆ ಚಿಪ್ಪು ಅಲ್ಲ ಅಲ್ಲ ಒಂದು ತುಲೆ ಒಂದು ಒಂದು ಒಂದು. ಓ ಪತ್ತು ಕಣ ಅವು ಜೆಲ್ಲಿ ಮಾರೆ. ಜೆಲ್ಲಿ ಫಿಶ್, ಜೆಲ್ಲಿ ಫಿಶ್. ಮುಟ್ಟೊಚ್ಚಿ ಮುಟ್ಟೊಚ್ಚಿ. ದೀಕ್ಷಾ. ಹಾ. ದಾದಾಪುರ್. ಅಲ್ಲೇ ಅವಳು ತುಲೆ. ಯಾರು చెప్పారు? ಅಂಚು ಅಂಚೊಚ್ಚ ಅಂಚೊಚ್ಚ ಪುಡು. ತೆಕ್ಕಟ್ಟೆ ಉಂಟಲ್ಲ, ತೆಕ್ಕಟ್ಟೆಯಲ್ಲಿ ಎಂತ ಗೊತ್ತುಂಟ ಉಂಟು, ಅಲ್ಲಿ ಅಪ್ಪು ಶೆಟ್ಟಿನ ಬಾರ್ ಉಂಟು. ಜಯ ಹೇಳಿದ್ದು, ಆ ಜಯ ಅಂದ್ರೆ ಅವರು ಅವರು ಹೇಳಿದ್ದು ಅಲ್ಲಿ ಅಪ್ಪು ಶೆಟ್ಟಿನ ಬಾರ್ ಉಂಟಂತೆ, ಹೊಸತ್ತು ಉಡುಪಿಯವರದ್ದು, ಉಡುಪಿದಲ್ಲ ಬಂಟ್ವಾಳದ್ದು ಅಪ್ಪು ಶೆಟ್ಟಿ ಬಾರ್. ಎಂತ ಶೆಟ್ಟಿ? ಶೆಟ್ಟಿ ಅಪ್ಪು ಶೆಟ್ಟಿ ಅಪ್ಪು ಶೆಟ್ಟಿ. ನಾವು ತೆಕ್ಕಟ್ಟೆ ಹೋಗುದಿಲ್ಲ, ಕೋಟಕ್ಕೆ ಮಾತ್ರ ತೆಕ್ಕಟ್ಟೆಗೆ. ಫಸ್ಟ್ ಪೋಡಿದ ಬೇಗಾರ ದಿನ ಎಂಚ ಅಣ್ಣ? ದೇವ್ರ ಕಾಪಾಡಲೇ ದೇವ್ರ, రెండు జోకులు లేరు. ಆನಲ್ಲ ಗುಂಡಿ. కూడా ఈ పోడి కట్ట. ಅవి ಇರಗ್ ಪೋಡಿಗೆ ಪೂಜೆ. ఆయ పోడి పడికైతుంది, ఆయ పడి పూజ. ಯಾನು ಪೋಟಿಂಟಾವು ಈ ನೀರು ಯಾನ್ ಕಡಲ್ಗಳು ಆಗುದು ವೈದ್ಯನಾಗೆ. ಜಯ ಪೋಡಿಗೆ ಪುಂಡ. ಇಜ್ಜಿ ಪೋಡಿಗೆ. ಅಲ್ಲ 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 ಅಲ್ಲ. ಜಾಲಿ ಆಪುಂಡು. ಅಕ್ಷತನ ಪೋಡಿಗೆ. ಪೋಡಿಗೆ ಪೋಡಿಗೆ ಆತುಂಡು. ಪೋಡಿಗೆ ನಕುಲ್ ಪೂರ ಜಾಕೆಟ್ ಪಾಡ್ದೇರು. ಇಜ್ಜಿ ಇಜ್ಜಿ ಎಂಕ್ ಕೊರಿಯರಿ ಪಾಡುಂಡೆ. ಮೀನು ಬೋದು ಮೂಲ ಅಡ್ಡದು ಮಗುರ್ಜಿ ಮಾರೆ, ಮೀನು ಎಣ್ಮ ಜನ ಬೋಪರಿ ಅಕುಲು ಬೋಟು. ಮುಕ್ಲಿ ಮಾತ್ರ ಪೋಡಿಗೆ ಅಪ್ಪು ಶೆಟ್ಟಿನ ಬಾರು ಬೋಪುನಕ್ಲಿಗೆ. I love you law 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 law. ಲಂಚ್ ಬೈದ್ರು. ಯಾಮನ್ ಜಂಕಪುರ ಆವಚ್ಚು. ನಿಕುಲು ಪೂರ ಒಲ್ತಾಕುಲು. ನಿಕುಲು ಪೂರ ಒಲ್ಪದಾಕುಲು ಅನುಷಕ್ಕ. ಮೊಕುಲು ಪೂರ ಒಲ್ಪದಾಕುಲು ನಿಕುಲು ಎದುರುಡು ಪೂರ ಕುಂದಾಪುರದಕುಲೆ ನಿಕುಲು ಎಂಕುಲು ಕುಡ್ಲದಕುಲು ಆನಂದ್ ಈರು ಎಂಕುಲೊಟ್ಟಿಗೆ ಇತ್ತರ ಅಕುಲೊಟ್ಟಿಗೆ ಅಂತ ಪೋಯಿನಿ ಅಂದೆ. ಆ ಮೇರ್ ಕುಂದಾಪುರದಾರತೆ, ಆ ಮೇರ್ಲ ಕುಂದಾಪುರದಾರ, ವಾರ್ಲ ಕುಂದಾಪುರದಾರ ఒక ಒಂಚೂರು. ವಾ ಪುಕ್ಕೆಲ್ಲ ನಕಲೊಂದು ಗೊತ್ತಾಪುಜಿ, ಜಾಕೆಟ್ ಪಾರ್ದು ಗುಲ್ದೇರು ಎಡ ಈತ ನೀರು ಲೈಜಿ ಜಾಸ್ತಿ ಈತೆ ಈತೆ ನೀರಿಪ್ಪುನು. ಏ ಆಶಿಕಾ ಅಂದ್ರೆ ಎಷ್ಟು ಕಿಲೋಮೀಟರ್ ವ್ಯಾಪ್ತಿಯಲ್ಲಿದೆ ಈ ಒಂದು ಪ್ಲೇಸ್? 24. 24 ಕಿಲೋಮೀಟರ್ ಇದೆ ಅಲ್ಲ? ಎಷ್ಟು ಗಂಟೆ ತಾಗ್ತದೆ? ಇದು ಫುಲ್ ಹೋಗ್ಬೇಕಾದ್ರ? ಹಾ. ಫುಲ್ ಹೋಗ್ಬೇಕಾದ್ರೆ 2 ದಿನ ಬೇಕು. 2 ದಿನ ಬೇಕಾ? ರಡ್ಡು ದಿನ 2 ಅವರ್ಸ್. ಈಗ ನನ್ನದು ಒಂದು ಕ್ವಶನ್ ಎಂತ ಅಂದ್ರೆ, ಈಗ ಕಪಲ್ ಹೋಗ್ತಾರಲ್ಲ, ಕಪಲ್ ಇಬ್ಬರನ್ನು ಮಾತ್ರ ಬಿಟ್ಟು ಬಿಡ್ತೀರಾ? ಅವರ ಜೊತೆ ಯಾರು ಗೈಡ್ ಬರ್ತಾರೆ. ಒಬ್ರು ಬಂದ್ರು ಗೈಡ್ ಬರ್ತಾರೆ. ಬರ್ತಾರೆ, ಬರ್ಲೇಬೇಕು. ಒಂದು 30 40 ಜನ, 15 ಜನ ಎಲ್ಲ ಬರ್ತಾರಲ್ಲ, ಎರಡು ಮೂರು ಗೈಡ್ ಬರ್ತೀವಿ ನಾವು. ಬರ್ತೀರಾ? ಅಲ್ಲ, ಇಲ್ಲಿ ಯಾರು ಫಿಶ್ ಹಿಡಿಲಿಕ್ಕೆಲ್ಲ ಬರುದಿಲ್ವಾ ಮೀನು? ಅವಾಗ ನೀವು ಬರ್ತೀರಾ? ನಾವು ಫಿಶ್ ಹಿಡಿಯೋಕೆ ಬರಲ್ಲ, ಫಿಶ್ ತೋರಿಸ್ತೀವಿ ಬೇಕಿದ್ರೆ. ಎಲ್ಲಿ? ಈಗ ಇದ್ರ ಮಾತ್ರ ತೋರಿಸ್ತೀವಿ. ಇದ್ರೆಯಾ ಅಲೆ? ಇದು ಪ್ರೈವೇಟ್ ಗೌರ್ಮೆಂಟ್? ಇದು ಗೌರ್ಮೆಂಟ್, ಸೆಂಟ್ರಲ್ ಗೌರ್ಮೆಂಟ್. ಹ್ಮ್. ನಿಮ್ಗೆಲ್ಲ ಸಂಬಳ ಯಾರು ಕೊಡುದು? ಗೌರ್ಮೆಂಟ್? ನಮ್ದಲ್ಲ, ನಾವಿಲ್ಲೇ ಅವ್ರು ನಾವು ಹೇಗೆ ಟ್ರಿಪ್ ಹೊಡಿತೋ ಹಾಗೆ ಕೊಡುತ್ತಾರೆ. ಓ. ನೀರು ಜಾಸ್ತಿ ಆತನೆ. ಪರ್ ಪರ್ಸನ್ ಎಷ್ಟು ಚಾರ್ಜ್? ಯಾವುದು? ಇದಕ್ಕೆ, ಈಗ ನಾವು ಇದರಲ್ಲಿ ಕೂತಿದ್ದೇವಲ್ಲ, ಇದಕ್ಕೆ ಎಷ್ಟು? ಕೈಕಿಂಗ್ ಆರ್ 300. ಹಾ. Boating R 400. 400? ಈಗ ಅವರು ಇಬ್ರಿಬ್ರು ಹೋಗ್ತಿದ್ದಾರಲ್ಲ, ಅದೆಂತ? ಅದು ಕೈಕಿಂಗ್. ಅದಕ್ಕೆ 300? ಹಾ, ಪರ್ ಹೆಡ್. ಅವಿ ಬನ್ನಿ 600 ರೂಪಾಯಿ ಅಂದ. ಎರಡು ಜನಕ್ಕೆ. ಎರಡು ಜನಕ್ಕೆ. ಒರಿಯಾಗ 300. ನಮ್ಗೆ ಡಿಸ್ಕೌಂಟ್ ಇದೆ. ಡಿಸ್ಕೌಂಟ್ ಆಗ್ತದಾ? ಡಿಸ್ಕೌಂಟ್ ಕೊಡ್ತೇವೆ. ಹಾ, ಕೊಡಿ ಕೊಡಿ. ನಾನು ಮಾರಲ್ಲ. ಡಿಸ್ಕೌಂಟ್ ಕೊಡುವ. ಡಿಸ್ಕೌಂಟ್ ಮಾಡ್ತಾರಂತೆ, ನಮ್ಗೆ ಸ್ಪೆಷಲ್ ಡಿಸ್ಕೌಂಟ್ ಮಾಡ್ತಾರಂತೆ. ಇಲ್ಲಿ ಉಗ್ರಗಾಮಿಗಳೆಲ್ಲ ಬರ್ತಾರಾ? ಹಾ, ಒಗ್ಗ ಬೊಗ್ರಡಾಕ್ಲು ಬರ್ಬೇಕು, ಬೊಗ್ರಡಾಕ್ಲು. ಇಲ್ಲಿ ಉಗ್ರಗಾಮಿಗಳೆಲ್ಲ ಬರ್ತಾರಾ? ಆಗ ಬಂದಿದ್ದಾರಲ್ಲ, ಅಲ್ಲಿ ಒಬ್ಬರಿದ್ದಾರಲ್ಲ ಅಲ್ಲಿ, ಹಾಗಲ್ಲಿ ಅಲ್ಲ, ಅಲ್ಲಿ ಕೂತದ್ದು ಕೂತದ್ದು ಅವರನ್ನ ಈಗ ಎಂತ ಮಾಡುದು? ಇಲ್ಲ, ಉಗ್ರಗಣ ಬರುದಿಲ್ಲ, ಬೊಗ್ರನವರು. ನೀರಲ್ಲಿ ಕೋಲ್ಡ್. ಕೋಲ್ಡ್ ಆಗಿದೆ ಅಂತೆ ಅವರಿಗೆ. ಹೌದಾ? ಈ ಶೆಕೆ ಆಗ್ತಿದೆ. ಫುಲ್ಲು ಜಪ್ಪಿಲ್ಲ. ಇಲ್ಲಿ ಮುಗುಡು ಮೀನು ಸಿಗ್ತದಾ? ಹಾ they, ಮುಗುಡು ಮೀನು ಮೊಕಲ ಭಾಷೆ ದಾದ ಅನ್ಪುನು. ಹಾ. ಸ್ಯಾಡಿ ಸ್ಯಾಡಿ. ಶಾಡಿ ಸಿಗತ್ತೆ. ಈಗ ಇದ್ರಲ್ಲೆಲ್ಲ ಉಂಟಾ? ಇಲ್ಲೆಲ್ಲ ಬರಲ್ಲ, ಆ ಕಡೆಲ್ಲ ಇರುತ್ತೆ. ಇಂದ ಇತ್ತೆ ಕೊಡ್ತಿತ್ತು ಮೀನಿಂದ ಬಲ್ಲೆಡುಗು. ಏ, ಇದು ನೀರೆಲ್ಲ ಎಂತ ಆಗ್ತದೆ? ಡೌನ್ ಆಗ್ತದೆ. ಫುಲ್ ಡೌನ್ ಆಗ್ತದೆ ಇನ್ನು ಅರ್ಧ ಗಂಟೆಯಲ್ಲಿ. ಈಗ ಟೈಮ್ ಎಷ್ಟಾಯ್ತು? 12:49 ಆಯ್ತು. ಒಂದೊಂದು ಕಾಲ ಒಳಗೆ. ಹಾ? ಒಂದೂವರೆ ಒಳಗೆ. 1:30 ಒಳಗೆ ಫುಲ್ ಡ್ರೈ ಆಗ್ತದೆ. ಇಲ್ಲಿ ಹೋಮ್ ಸ್ಟೇ ಎಲ್ಲ ಉಂಟಲ್ಲ, ಬೇಕಾದ್ರೆ. ಓಕೆ, ಹೋಮ್ ಸ್ಟೇ ಉಂಡಿಗೆ. ಬೊಕ್ಕ ನಿಕಲು ಬರ್ಪುನಾಂಡ ಫೋನ್ ಮಂತದ್ಲ ಬರೋಲಿಗೆ. ಬೊಕ್ಕ ಒಂಜಿ ಪರ್ಸನ್ಗೆ ₹300 ಚಾರ್ಜ್ ಮನ್ಪೇರು. ಮೇರು ಬೊಕ್ಕ ಮಸ್ತ್ ಜಾಲಿ ಆಪುಂಡು. ಎಂಕುಲು ಏತ್ ಗಂಟೆ ಕುಲ್ದ ಬೋಟುಡು? ಅಕ್ಕಂದೆ ಜಾಲಿ ಪೂಜಾ ಇಂಚ ಮನ್ಪುನ. ಹಾ, ಮನ್ಪುಗ. ಇದು ಗುಂಡೆ ಉಂಟಾ ಇಲ್ಲಿ? ಹಾ, ಕೆಸರುಂಡಿಗೆ. ಹಾ? ಬೇರೆ ಬೇರೆ. ಇಲ್ಲಿ ಐದು ಉಂಟು. ಟೋಟಲ್ ಫೈವ್ ಉಂಡಿಗೆ. ಹೈಯೆಸ್ಟ್ ಎಷ್ಟು ಜನ ನಿಮ್ಮ ನಿಮ್ಗೆ? ಹೈಯೆಸ್ಟ್ ನಮಗೆ. ಹೈಯೆಸ್ಟ್. ನಾವು ಮೇನ್ ಸ್ಟಾರ್ಟ್ ಮಾಡಿದ್ ನಾವೇ ಫಸ್ಟ್. ಸ್ಟಾರ್ಟ್ ಮಾಡಿ 5 ವರ್ಷ ಆಯ್ತು. ಎಷ್ಟು ವರ್ಷ? 5 ವರ್ಷ? 5 ವರ್ಷ ಆಯ್ತು. ಅದು ಮತ್ತೆ ಗೌರ್ಮೆಂಟ್ ಆದದ್ದು? ಅದು ಇದು ಗೌರ್ಮೆಂಟ್, ಸೆಂಟ್ರಲ್ ಗೌರ್ಮೆಂಟ್. ಇದು ಏರಿಯಾ ಗೌರ್ಮೆಂಟ್ ಇದ್ದ ಹಾಗೆ. ಎಂತದ ಬೋಟ್ ಬರ್ತ್ಡೇ ಸೆಲೆಬ್ರೇಷನ್ ಲ ಮನ್ಪುವರಿಗೆ, ಕೇಕ್ ಕಟ್ಟಿಂಗ್ ಲ ಮನ್ಪುವರಿಗೆ ನಿಕಲ್ ಕನ ತಂಡ. ನೀವು ನೀರಲ್ಲಿ ಇಳ್ದಿದ್ದಾರಲ್ಲ, ಅಲ್ಲಿ ಕಟ್ ಮಾಡ್ಬೋದು. ಇಲ್ಲ, ಎರಡೇ ಕೈ ಹಾಕೋದು. ಫೈನಲಿ ಬೋಟ್ ರೈಡಿಂಗ್. ಸೈಕಲ್ ನೀನೇ ಒದ್ದು. ಯೋಗನ ಇಲ್ಲ, ನೀನೇ ಒದ್ದು. ಏ, ಇನ್ನು ಕಪಲ್ಸ್ ಹೋಗ್ತಾರೆ, ಅವ್ರನ್ನ ಕರ್ಕೊಂಡು ಹೋಗಿ ಆಯ್ತಾ? ಕಪಲ್ಸ್ ಹೋಗ್ತಾರೆ. ಲಾಸ್ಟ್ ನೀನೇ ತಕೊಂಡಿದ್ದೀನಿ ಸೈಕಲ್. ನಿಜ ಅವಿ. ಕಪಲ್ಸ್. ಬೋಟಿಂಗ್ ಪೂರ ಆಂಡ್ ಫೈನಲಿ ಎಂಕಲ್ ಮುಲ್ಪರ್ದು ಪೋಂದುಲ್ಲ. ಮಸ್ತ್ ಖುಷಿ ಆಂಡ್. ಮೊಗಲ ನಂಬರ್ ಉಂಡು ತುಲೆ ಬೋಡಣ, ನಿಕ್ ಕಾಲ್ ಮಂತದ್ದು ಬರೋಲಿ ಅವೆ. ಇನ್ಸ್ಟಾಗ್ರಾಮ್ ಪೇಜ್ ಝೋನ್ 551 ಕೋಡಿ. Amazing experience with Zone 51 ಕೋಡಿ. ಬೀಚಿಗೆ ಬೈದ. ನಮಸ್ಕಾರ ನಮಸ್ಕಾರ ಕುಂದಾಪುರ. ಹಾಯ್ ಹಾಯ್, ಹಲೋ, ನಮಸ್ಕಾರ. ಫೋಟೋ ಶೂಟ್ ಆಪುಂಡು, ಫೋಟೋ ಶೂಟ್ ಆವೊಂದುಂಡು. ಬೊಕ್ಕ ಮಸ್ತ್ ಜನ ಉಲ್ಲೇರು. ಲಾಸ್ಟ್ ಟೈಮ್ ಗೇರ್ಲ ಇತ್ತು ಜೇರ, ಬಟ್ ಈ ಸತಿ ಮಸ್ತ್ ಜನ ಉಲ್ಲೇರು. What a beautiful view! Sunset ಆವೊಂದುಂಡು ಆತೆ. ಮದುವೆಯ ಈ ಬಂದ. ಆಯ್ತಾ ಜೀವ ಶಂಕ ತುಲೆ ರಿಯಲ್ ಶಂಕ ಎಂಕಲ್ ಊದುನ ಶಂಕ ಉಂದು ಅದೇ ರಿಯಲ್ ಊದುನ ಶಂಕ ಅವೇ ಒಂದು ಮಲ್ಲ ದಿಗುದನ ಅಂಡ ಎನ್ನಾಕ್ ಮಲ್ಲ ಪುಣ್ಯ ಅಂತೈತಿ ಏರ್ಲ ಇತ್ತದ ಏರೆ ಬಟ್ ನೆಂಟಿನ ಎಂಕಲು ಬದುಕರೆ ಬಿಡೋದಿಲ್ಲ. It's okay, ಅಮ್ಮ ಅಮ್ಮ ಎಂಚನೇನಾ ಸ್ಟಾರ್ ತುಲೆ ಸ್ಟಾರ್ ಸ್ಟಾರ್ ಫಿಶ್. ಜೆಲ್ಲಿ ಫಿಶ್ ಅದೇವು ಸೈಜ್ ಉಂಡು ಜೆಲ್ಲಿ ಫಿಶ್. ಬಡ ಏನು ಮುಟ್ಟನ್ ಬರ್ಚಿ ಅವು ಕಿರ್ಮುಣಿಗೆ ಅದ ಹೋಗ್ಕೊಂಡು ಮಾತ್ರ ಬೀಚ್ ಏರ್ಲ ಎಂಚಲ ತಿರ್ಗೋಲಿ ಬಲಿ ಬರೋಲಿ ಬಡ ಉಲ್ಲೆ ರಿಜ್ಜೇರಂದು ಇಜ್ಜಿ ಮಸ್ತ್ ಎಂಜಾಯ್ಮೆಂಟ್ ಆಪುಂಡು ಖಾಲಿ ಆಪುಂಡು. ಎಕ್ಕಲಿಗೆ ಕತ್ತಲೆ ಬಿಟ್ಟು ಉಲೆ ಜೆಲ್ಲಿ ಫಿಶ್ ಸ್ವಲ್ಪ ಪೂರ ತುಯ್ಯರೆ ತಿಕ್ಕೊಂಡು ಎಟ್ಟಿ ಅಲ್ಲ ಎಟ್ಟಿ ಇಂಚಿತ ಎಟ್ಟಿ ಇಂಚಿತ ಎಲ್ಲಿಯಾ ಅಲ್ಲಲ್ಲ ತಿಕ್ಕೊಡು ತುಯ್ಯರೆ. ಮಲ್ಲ ಮರುವ ತಿಕ್ಕೊಡು ಇಕ್ಲೆಗ್ ತುಯ್ಯರೆ ಮಲ್ಲ ಮರುವ എന്നിട്ട് ಜೀವ ಉಂಡು ಅದೇ ಜೀವ ಉಂಡು ಮುಚ್ಚಿಂಡು ಬಾಯಿ ಮುಚ್ಚಿಂಡು ಬಟ್ ಮಲ್ಲ ಮರುವ ಎಂದು ತುಲೆ ಅಲ್ಲ ಉಂಡು ಮರುವ. ರಾಶಿ ಉಂಡು ಮೂಲು ಎಂಕಸ ಇತ್ತು ಮಲ್ಲ ಮರುವ ಒಂಜಿ ಪತ್ತು ಪತ್ತು ಯಾವುದು ಒಂಜಿ ಐವ ತಿಕ್ಕೊಡು ಐವ ತಿಕ್ಕೊಡು ಕಚಿಕ್ ಮನ್ಪೊಲಿ ಎಡ್ಡೆ ಮರುವ ಸುಕ್ಕ ಮನ್ಪೊಲಿ ಅಲ್ಲ ಉಂಡು ಬಮ್ಮುಚ್ಚಿ ಉಂಡು ಶಂಕ ಉಂದುಲ ಶಂಕರಿಗೆ ನೇನ ಕಜಿ ಮನ್ಪೋಯರಾ ಎಡ್ಡೆ ನಾಸ ಉಂಡು ಕಜಿ ಮನ್ಪೋಯರ. ಸ್ಟಾರ್ ಸ್ಟಾರ್ ಸತ್ಯ ವಿಡಿಯೋ ಮನ್ಪರ ಮಸ್ತ್ ಉಂಡು ಮೂಲು ಬಟ್ ಮಲ್ಲ ಮರುವ ತಿಕ್ಕದುಂಡು ಇನ್ ಚೈಪುಡು ಮರುವೈ. ಓಕೆ ಉಲೈ ಪೋನಾಗ ಎಂಕುಲು ಇಂಚ ಬತ್ತೋಡು ತುಲ ರಡ್ಡು ಮರುವೈ ಅಂಟು ಕಾಕ. ಏ ಜೆಲ್ಲಿ ಫಿಶ್ ಅವು ಸೈದನ ಎಂಕ ದಿಕ್ಕಿ ನಾವು ಮಲ್ಲ ಶಂಕ ತಿಕ್ಕಣ ಒಂಜಿ ಇನ್ನು ಮರುವೈ ಓಲ್ ದಿಕ್ಕಿನಿ. ನಟನೆ ಉಂಡು ರಾಶಿ ಉಂಡು ಅಲೆ ಕೂಡ ಒಂಜಿ ದಿಕ್ಕಂತಲ್ಲ ಎಲ್ಲಿಯ ಅವೊಲ್ಚಿ ಮಲ್ಲ ಮಲ್ಲ. ಬಾರಿ ಗೊತ್ತದಕ್ಕೆ ಕೊಯ್ಲದನೆ ಹವಾ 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 ಹವಾಯಿ ನನ್ನಿಂದ ಪೋಪುಂಟುಲ ಎಂಚ ಪೋಪುಣದುಲ್ಲ ಉಲೈ. ಈ ಎನ್ನ ಕಣ್ಣನಿದಾದ ಮಲ್ಪುನು ಮಾರ್ರೆ ಅಲ್ಪಕುಲೊಂದು ಮಾತೆಲ್ಲ ಒಂಜಿ ಲೋಕ ಕ್ರಿಯೇಟ್ ಮಲ್ದೇರುಂದಾಂಡ ಮಾತೆಲ್ಲ ಒಂಜಿ ಸಪ್ರೇಟ್ ಆದೊಂಜಿ ಶೋಕಡ್ ಎಂಜಾಯ್ಮೆಂಟ್ ಮಂದೊಂದುಲ್ಲೆ ಈರ್ ದಾದ ಮರುವ ಈಗ ಸಮಾಧಿ ಕಟ್ಟೊಂದುಲ್ಲರ ಆ ಮರುವಿನ ಪೂರ ರಾಶಿ ದೀದ್ ಸಮಾಧಿ ಕಟ್ಟೊಂದುಲ್ಲರ. ಒಂದು ಎಂಚಿನ ಗೊಂಬೆನಾ? ಹಾ, ಹೋಗಂಡನು. ಉಂದುಲ ಒಂಜಿ ಟೈಪ್ದ ಮರು ಐಚಿಪ್ಪು ತುಲೆ. ಶಂಖ ಪೂರ ಉಂಡು ತುಯ್ಯೆ. ಇದು ದಾದದ ಮಗು? ಅವು ಎನ್ನ ಒಂಜಿ ಸಿಸ್ಟಮ್ ಬೇತೆ. ಹಾ? ಐನ್ ದಾದ ಅನ್ಪರೆ? ಆ ಕಿರ್ಮುಜಾ? ಹಾ? ಅಂದ ಜೆಲ್ಲಿ ಫಿಶ್ ಅವು ಜೀವ ಇಜ್ಜಾ? ಹೌದಾ? ಕಂತೀನಿ ಮಗ, ಪಚ್ಚಿ ಪಾಡು ಪಾಡು ಅಂಚಿ ಅವು ಬದುಕಡವು. ಕಿರುಮುಂಡಿಗೆ. ಅಂಚೆ ಅಂಚೆ ಫಾರೆ ತಿಂಚಿ ಮಲೆ. ಏಯ್ ಮೊಗ್ಲೆ, ಸ್ವರ್ಗ ದಿಕ್ಕಿಲ್ಲ ಕಾತನ ಅಂದ ಜೋಕ್ಲೆಗ್. ಜೋಕ್ಲ ಫೋಟೋ ಶೂಟ್ ಮನ್ಪರೆ ಬಂದು ಯಾರು ಯಾರು ನೀರು ಹುಡುಗುಂತೆ, ಮೂಲು ನೀರು ಹುಡುಗುಂತೆ. ಇನ್ನಿತ ಹೋಲ್ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆತನಂದು ಎನ್ನುವೆ. ಬೋಟಿಂಗ್ ರೈಡ್ ಪೋಯ, ಅಂಚೆನೆ ಬೊಕ್ಕ ಬೀಚಿಗೆ ಬತ್ತ. ಬೀಚ್ ಇಡ್ಲ ಮಸ್ತ್ ಗೊಬ್ಬಿಯ ಎಂಕುಲು. ಎಂಕುಲ ಗೊಬ್ಬಿಯ, ಜೋಕುಲ್ಲ ಗೊಬ್ಬಿಯರು, ಮಲ್ಲಕುಲ್ಲ ಗೊಬ್ಬಿಯರು. ಮಾತೆರೆಗ್ಲ ಇಷ್ಟ ಆತನಂದು ಎನ್ನುವೆ ಎಂಕುಲ ಈ ವ್ಲಾಗ್. ನಿಕ್ಲೆಗ್ ಈ ವ್ಲಾಗ್ ಇಷ್ಟ ಆದಿತ್ತನ್ನಾಡ ದಯದೀದ್ ಲೈಕ್ ಮನ್ಪುಲೆ, ಬೊಕ್ಕ ಕಮೆಂಟ್ಸ್ ಮನ್ಪುಲೆ ದಾದಾಣದ ಪನ್ನೆರಿತ್ತನ್ನ. ಬೊಕ್ಕ ಎಂಕ್ಲ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂತಿತ್ತು ಜಿನಾಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಎಂಕ್ಲೆಗ್ ನಿಕ್ಕಲ್ನ ಸಪೋರ್ಟ್ ಮಸ್ತ್ ಇಂಪಾರ್ಟೆಂಟ್. ಮಸ್ತ್ ಜನ ಎಂಕ್ ಸಪೋರ್ಟ್ ಮಂತೊಂದುಲ್ಲಾರ. ನನ್ನಲಾತ್ ಜನತ ಸಪೋರ್ಟ್ ಎಂಕ್ ಮಸ್ತ್ ಇಂಪಾರ್ಟೆಂಟ್ ಉಂಡು. ಟೇಕ್ ಕೇರ್, ಬಾಯ್. ನನ್ನೆಲ್ಲ ಶೋಕ್ ಶೋಕದ ವೀಡಿಯೋ ಪಾಡಿಯರ ಟ್ರೈ ಮನ್ಪೆ. ಅದನ್ನಿಟ್ಟ ಮಾತ್ರ. Take care, bye, see you, love you.